ರೈಕುಲಿಗೆ ಒಂಜಿ ಅತ್ತವು ಏನು ಕುಶಾಲ್ಡ್ ಬನ್ನೆ ಕೋಟಿ ಕೊರಪ ಅಂತ ಬಂತೇರಿ ದೇತೋನ್ನ ಮಾತ್ರ ಎಂಕಲ್ನ ಕೆಲಸ ಬಂಟ್ರ ನಕಲ್ನ ಕೆಲಸ ಉಂಡು ಒಪೋಸಿಷನ್ ದಕ್ಲೆಗೆಲ್ಲ ಉಂಡು ಎಂಕಲೆಗೆಲ್ಲ ಉಂಡು ನಮ್ಮ ನಿಕ್ಕಲ್ಡ ಬನ್ನೆ ಅಕ್ಕಲ್ಡ ಬನ್ ಪುಣೆ ಮುರ್ಚಿ ಅಕ್ಕಳ 25 ಏನು ಬ್ಯಾಂಕ್ಲ ಕೆಲವು ಆಯೆ 25,000 ಸಂಬಳದಾಗಿ ಕೆಲಸ ಈಚಿ ಬೊನ್ನೆ ಈಚಿ ಬುಕ್ಕ ಪೊಣ್ಣುಲು ಪೊರ್ಲುಲ್ಲ ಆತು ಬಂಟ್ರನ ಪೊಣ್ಣುಲು ಆತ ಯಾನುಲು ಪಾಪು ಬೆಂದಿದ್ದು ಅಂತೆ ಮೋನೆದ ಚರ್ಮ ಬರ ಕಪ್ಪಾಂಡ ನನ್ನ ಲವ್ ಮ್ಯಾರೇಜ್ ಬಂಡದಲ್ಲ ಮಲ್ಪ ಜಾತಿ ಅಣ್ಣ ಅಂಡಿ ಲವ್ ಮ್ಯಾರೇಜ್ ಅಂಚ ಅವಳು ಇತ್ತದ ಎನ್ನ ಜೋಕುಲ್ಲ ಕೆಬಿಗರೊಂದಿಲ್ಲ ಅಲ್ಪ ನನ್ನ ಪಪ್ಪ ಅಲ್ಪ ಭಾಷಣ ಬಂತೇರಿ ನೀವು ಜಾತಿ ಅಣ್ಣ ಅಂಡಿ ಲವ್ ಮ್ಯಾರೇಜ್ ಲಾವಡ ಎಲ್ಲ ಶುರು ಮಾಡ್ತಾರೆ ಅದಲ್ಲ ಅಲ್ಲಿಗೆ ಥರ ವೆಚ್ಚ ಬಿಡ ಬರ್ಚಿದ ಅಚ್ಚ ತುಲೆ ಬಂಟ್ರ ಸಮಾಜನ ಉವೇ ಧರ್ಮದ ದೂರ ಅಲ್ಪಜಿ ವಾ ಜಾತಿದ ಯಾವಡು ಬೊಕ್ಕ ಆಣುಲೆಗ್ಲೆ ನಿಕ್ಲಿ ಪನ್ಪುಣೆ ನಾನೊಂಜಿ ಮುಳು ಜವನ ಮದ್ಮೆ ಒಂದಕ್ಲೆ ಇರಲಿ ಇತ್ತನ ತೊಲ್ಲೆ ಬಜ್ಜಿ ದುಡ್ಡುನೇ ಎತ್ಕೊಡ್ಚಿ ಮಲ್ತಾನೆ ಏನಲ್ಲ ಅಂಚೆಜ್ಜಿ ಅಲ್ಲ ಒಲ್ಲಿ ಕೆಲಸ ಇಸ್ತಿರಿ ಒಂಜಿ ಮಾತ್ರ ಕಾಣೆ ಪಾಡ್ನೆ ಬೆತ್ತೆದಾಲಿಚ್ಚಿ ಯುವ ಬಂಟ್ ಸಂಘದ ಅಧ್ಯಕ್ಷರಾಯನಂಚಿನ ಶಶಿರಾಜ್ ಶೆಟ್ರೆ ಬೊಕ್ಕ ಮಾತ ಯುವ ಬಂಟ್ ಸಂಘದ ರೈಕುಲಿಗೆ ಒಂಜಿ ಅತ್ತವು ಮಾತ ಪದಾಧಿಕಾರಿಗಳೇ ಇನ್ನು ಭಾರಿ ಖುಷಿಯ ಒಂದುಂಡು ಯುವ ಬಂಟ್ರ ಸಂಘದ ದುಂಬುದ ಕಾರ್ಯಕ್ರಮವನ್ನು ಪೂರ ತೂನಗ ಇಟ್ಟು ಒಂದು 200 ಜನ ತಿಪ್ಪುಣನೆ ಬಂಗ ಆತನು ಅಂದ್ರೆ ಇನ್ನು ಮಾತ ಇಡೀ ಸಭೆ ಮುಲ್ಪ ಜಿಂಜಿದ ಬೈದನು ಕೋಡೆ ಮುರಾನೀರು ದಿಂಚಿ ಹೇಮಳ ಶೆಟ್ಟಿ ಏಪಳ ಪಂಡೊಂದಿತ್ತೇರು ಮಾತ ಬಂಟ್ರ ಸಂಘದ ಕಾರ್ಯಕ್ರಮ ಆರೊಂಜಿ ಎದುರು ಅಂತದ್ದು ಏನೋ ಒಂಜಿ 10 ಸರ್ತಿ ಬಂಡಿ ಇರೋಡ ಬರಂದೇ ಪುರ್ಚಿ ಬತ್ತರೋಡು ಕಾರ್ಯಕ್ರಮಗಳು ಬಂಟ್ರ ಸಂಘದ ಜವನ ಇರಲಂಚನೆ ಏಪೊಲ ಯುವ ಬಂಟರ್ ನಕ್ಲು ಮುರಾನಿಂಜಿ 2 ಜಂಟ ಕೇಂಡೆ ಅಕ್ಲಿಗೆ ಮದಿಮೆ ಆದ್ರೆ 2 ಜೋಕ್ಲು ಆದ್ರೆ ಯುವ ಬಂಟ್ರು ಯಾರು ಬರ್ತದೆ ಮದಿಮೆ ನಕ್ಲು ನಿಕ್ಲಿ ಯುವ ಬಂಟ್ರಿ ಎಂಚ ಪಡೆ ಬಾರ್ರೆ ಮದಿಮೆ ನಕ್ಲೇನು ಮಾತ್ರ ಯುವ ಬಂಟ್ರು ಬಲ್ಪಡೋದು ಈಗ ಬಂದಿರ ಒಂತೆ ಅಕ್ಲಿಗೆ ಶಕ್ತಿ ಕೋರಿಯಾರ ಒಂದು ಮದಿಮೆ ಎಂಕ್ಲು ರೀಸೆಂಟ್ ಆದ ಮದಿಮೆ ಆತನೆ ಒಂಜೇ ಜೋಕ್ಲು ಆತನೆ ಅಂಚ ಎಂಕಲ್ ಹಾಕಲು ಒಟ್ಟಿಗೆ ಉಳ್ಳೋಯ್ತೆ ನೆಕ್ಸ್ಟ್ ಡೇ ಎಂಕ್ಲ ಚೇಂಜ್ ಮಾಡ್ತಾನೆ ಬಂದು ಬುಕ್ ಒರಿ ಬಂದಿರ ಈರೆಗದೆ ಬೆಚ್ಚಾಪುಣೆ ಎಂಕ್ಲ ಐಕೇನು ಬಂಡೆ ಹೆಂಗೆ ಬೆಚ್ಚಾಪುಣೆ ಅತ್ತನ್ನ ಯುವ ಬಂಟ್ರು ಬಂಡ ಅಕ್ಲಿ ಮದಿಮೆ ಅನ್ನಕ್ಲೇನು ಪೂರ ಸೇರ್ಸಲಿ ಅಕ್ಲು ಅಂತೆ ಜಾಸ್ತಿ ಅಕ್ಲಿಗೆ ಶಕ್ತಿ ಕೊರ್ಲಿಕ್ಕೆ ಹಾಪಣದು ಅಂದ್ರೆ ಮುಕ್ಕಳಿಗೆಲ್ಲ ಬುಡ್ರೆ ಮನಸ್ಸಿಜ್ಜಿ ಈ ಮದಿಮೆ ಅದು ಬೋಯಿರತ್ತ ಮುಕ್ಕಳಿಗೆ ಬುಕ್ಕೊಂಜೆಗೆ ಸೇರ್ರೆ ಮನಸ್ಸಿಜ್ಜಿ ದೇಟೆ ಸೇರು ಒಂದಂಚಿನ ಕೆಲಸ ಅವಡು ಒಟ್ಟು ಇನ್ನು ಖುಷಿ ಹಾಪಣ ಅಂಚಿನ ಸಂಗತಿ ಏನು ಖುಷಾಲ್ಡ್ ಬನ್ನೆ ಮಾತೆರೆಗೆಲ್ಲ ಬಾರಿ ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಕೊರ್ಪುಣ ಅಂಚಿನ ಕೆಲಸ ಆತಲ್ಲಿ ಇನ್ನು ಎಂಕ್ಲ ಅಭಿನಂದನೆ ಮಲ್ಪುಣ ಅಂಚಿನ ಕೆಲಸ ನಿಖಿಲಿ ಗೌರವ ಕೊರ್ಪುಣ ಅಂಚಿನ ಕೆಲಸ ಮಲ್ದಾರ ಇನ್ನು ಬಂಟ್ರೆ ಸಂಗತಿನಿ ಪಡೋದಾಂಡ ಮುರಾಣಿ ವಿಧಾನಸಭೆ ಪಾತೆರ್ನಾಗ ಏತೋ ಜನ ಏತೋ ಫೋನ್ ಮಾಡ್ತಾರೆ ಇಡೀ ಈ ದೇಶದಾಗಲಿ ಈ ವಿಶ್ವದ ಬಂಟ್ರನಾಗಲಿ ಪೂರ ಫೋನ್ ಮಾಡ್ತಾರೆ ಇನಿ ಮುಟ್ಟ ಉವೇ ಒಂಜಿ ಬಂಟ್ರನ ಪರವಾದ ಪಾತೆರ್ನೆ ಏರ್ಲೆಜ್ಜಿ ಈರೊಂಜಿ ಪಾತೆರ್ ಏರತ್ತ ಅಂತ ಉವೇ ಸರಕಾರಲ ಇನಿ ಮುಟ್ಟ ಬಂಟ್ರ ಸಮಾಜನು ಬಂಟೆಂದು ಬಂದು ಗುರುತಿಸ ಸರಕಾರ ಇನಿ ಮುಟ್ಟ ಇಜ್ಜಾಂಡು ಈ ಸರ್ತಿ ಕಾಂಗ್ರೆಸ್ ಸರ್ಕಾರ ಪ್ರಣಾಳಿಕೆಡಿ ಬಂಟ್ರೆ ಸಮಾಜಕ್ಕೆ ಪ್ರಾಧಿಕಾರ ಮಲ್ಪೋ 250 ಕೋಟಿ ಕೊರಪು ಅಂತ ಬಂತೇರಿ ಕೋಟಿ ಕೊರಪು ಅಂತ ಬಂತೇರಿ ದೇತೋನ್ನ ಮಾತ್ರ ಎಂಕಲ್ನ ಕೆಲಸ ಬಂಟ್ರ ನಕಲ್ನ ಕೆಲಸ ಉಂಡು ಒಪೋಸಿಷನ್ ದಕ್ಲೆಗೆಲ್ಲ ಉಂಡು ಎಂಕಲೆಗೆಲ್ಲ ಉಂಡು ಖಂಡಿತ ಇನ್ನು ದೇತೋನ್ನ ಅಂಚಿನ ಕೆಲಸ ಮಲ್ತನ ಏರೆಗಲ್ಲ ಒಂಜಿ ಬಂಟಕ್ಕೆ ಪ್ರಾಧಿಕಾರ ಹಾಪುಂಡು ಒಂಜಿ ಪ್ರಾಧಿಕಾರ ಒಂಜಿ ಮುಲ್ಪ ನಡಪುಂಡು 250 ಕೋಟಿ ದಿಕ್ಕಿನ ನಮಗೆ ಬೋಡೈನಾತಿ ಕೆಲಸ ಮಲ್ತೊಂಡು 100 ಕೋಟಿ ಸುರುಕು ಕೊರಿಯಲ್ಲ ಯಾವು ಅಂಚ ನಮ್ಮ ನಿಕ್ಕಲ್ಡ ಬನ್ನೆ ಅಕ್ಕಲ್ಡ ಬನ್ ಪುಣೆ ಮುರ್ಚಿ ಅಕ್ಕಳ 250 ಏನು ಬ್ಯಾಂಕ್ಲ ಅಂದರೆ ನಮ್ಮಲ್ಲ ನಮಗೆ ಕೊಂಚ ಪ್ರಾಧಿಕಾರ ಆವಡು ಬಂಟ್ರೆ ಸಮಾಜ ಗುರುತಿಸೋ ಅಂಚಿನ ಕೆಲಸ ಆವಡು ತುಳುತ್ತ ಬಗ್ಗೆ ಪಾತೆರ್ನಕಲು ಭಾರಿ ಕಡಿಮೆ ಪಾತೆರ್ದೇರು ಏನು ಹೆಚ್ಚುವರಿ ಭಾಷೆ ಅದು ತೇರ್ಸೋಡು ಒಂದು ಹೆಚ್ಚುವರಿ ಭಾಷೆ ಅದು ಸೇರ್ತಾ ತುಳುಟೇ ಪಾತೆರ್ನೆ ಒರಿ ಮಂಡ್ಯರು ಇದು ಪಾತೆರ ಅವಕಾಶ ಹೆಚ್ಚಿಂದು ಏನು ಐಕಿ ದುಂಬೆ ಲೀಗಲಿ ಐನಿಗೆ ಕೇಂದೆ ಪೋದು ಅಲ್ಪ ಸೆಕ್ರೆಟ್ರಿನ ಕೇಂದಿದೆ ಏನು ತುಳುಟು ಪಾತೆರೊಳ್ಳಿ ಅಂದು ಕೇಂದಿದೆ ಏನು ಪಾತೆರ್ನ ಅವಕಾಶ ಇತ್ತಲ್ಲಿ ಅಣ್ಣ ಒರಿ ಐಕೆ ವಿರೋಧ ಮಾಡ್ತಿಲ್ಲ ತುಳುಟು ಪಾತಿರ್ದು ಇನ್ನು ತುಳುನ ಮಾತೆರೆಗೆಲ್ಲ ಗೊತ್ತವಳ ಕೆಲಸ ನಿಖಿಲ್ನ ಬಂಟ್ರೆ ಹುಡುಗಿ ಮಲ್ತೆ ಅಂದು ಏನು ಅನ್ಬಿಡೆ ನಿಖಿಲ್ನ ನನ್ನಲ್ಲ ಆತಿ ಬಂಟ್ರೆ ಸಮಾಜಗೂ ಏನಾರ್ದು ಏನಾನ ಶಾಸಕನಾದ ನಿಖಿಲ್ ಪೂರ ಮಲ್ದಾರ ಓರ್ಲ ಪಕ್ಷ ಒವು ರೀತಿ ಈ ಸರ್ತಿ ಪುತ್ತೂರುಡು ಅಶೋಕ್ ರೈ ಬಂಟೆ ಒಂಜಿ ಬಂಟ ಸಮಾಜದೊಟ್ಟಿಗೂ ಮಾತ ಸಮಾಜ ಎಲ್ಲ ಕೈ ಕುಡ್ಸದೆ ನೀನು ಶಾಸಕನಾದ ಇಡೆ ಬರ್ತದೆ ಮಾತಿರಲ್ಲ ಬಂಟ ಸಮಾಜನು ಮಾತ ಸಮಾಜ ಎಲ್ಲ ಸ್ವೀಕಾರ ಮಾಡ್ತದೆ ನನಗೆ ಅಂಚಾದೇನು ಮುಲ್ಪ ಶಾಸಕನಾದ ಬತ್ತು ಅಂತೂ ನಂಗೆ ಒಂಜಿ ಅವಕಾಶ ತಿಕ್ಕದನೆ ಬಹುಶಃ ಏನಾರ್ದು ಆಪುಣ ಅಂಚಿನ ಕೆಲಸ ನನಾತ್ ಹಿರಿಯ ಬಂಟ್ರ ಸಂಘದಾಗಲ್ಲ ಬಂತೆ ಐದೇನು ಇಂತೆ ಮಲ್ತನೇರ್ದು ಬುಕ್ಕ ಮಣಕ ಇತ್ತೆ ದುಂಬೆ ಪಣಪುಣ ಸರಿ ಅತ್ತೆ ಕೆಲವು ವಿಚಾರನ ಹಾಕಲ್ಲ ಬಂತೆ ಆ ವಿಚಾರೋಡ್ಲು ನಮ್ಮ ಕೆಲಸ ಮಲ್ತಂದಾಂಡ ರಾಜ್ಯೋಡು ದೇಶೋಡು 8ನೇ ಪರಿಚಯದಾಗ ತುಳುನು ಸೇರಿಸವನಂಚಿನ ಸೆಂಟ್ರಲ್ ಗೌರ್ಮೆಂಟೇ ಬುಡ್ನ
ಇನಿ ಅಮೇರಿಕನ್ ಯೂನಿವರ್ಸಿಟಿ ಕೂಡ ತುಳು ಪಾತೆರ್ ನಂಚಿನ ಅಪ್ಲಿಕೇಶನ್ ಪಾಡ್ ನಂಚಿನ ಅವಕಾಶ ಇಪ್ಪನಾಗ ನಮ್ಮ ಕರ್ನಾಟಕ ರಾಜ್ಯೋಡು ಅವಳ ಬಂಟ್ರನಕಲ್ಲ ಪಾತೆರ್ನೇ ಹೆಚ್ಚಿನ ಧರ್ಮದಾಗಲ ಪೂರ ಪಾತೆರ್ನೇ ಐಟು ಮಾತೆ ಧರ್ಮದಾಗಲ ಪಾತೆರ್ಬೇಕು ಮಾತೆರ್ಲ ಧರ್ಮದಾಗಲ ತುಳು ಪಾತೆರ್ ನಾವು ಅವೊಂದು ಯೂನಿವರ್ಸಲ್ ಲ್ಯಾಂಗ್ವೇಜ್ ಫಾರ್ ದಿಸ್ ನಮ್ಮ ಈ ರಡ್ ಸ್ಟೇಟ್ ರಡ್ ಡಿಸ್ಟಿಕ್ಕಿಗೆ ಅಂಚಾದ ಐಕ್ ಮಾತೆರ್ಲ ನಮ್ಮ ತುಳುವರು ಐಟ್ ಬೇತಂದು ಇಜ್ಜಿ ಕೆಲವು ಧರ್ಮದಾಗಲೇ ರಡ್ ಲ್ಯಾಂಗ್ವೇಜ್ ಇಪ್ಪುಂಡು ನಮ್ಮ ತುಳುವೇ ಪಾತೆರ್ ನಕಲು ಇಲ್ಲದಕ್ಲ ಅಂಚಾದ ಐಕ್ಲ ಪ್ರಾಧಾನ್ಯತೆ ಕೊರ್ಪುಣಂಚಿನ ಕೆಲಸ ಅವಡು ಇನಿ ನಮ್ಮ ಪೂರ ಬಂಟ್ರೆ ಸಮಾಜ ಪ್ರೀತಿ ಪೊರ್ಲಾದ ಸೇರ್ನ ತುನಕ ಭಾರಿ ಸಂತೋಷ ಆಪುಂಡು ನನಲಾತ ಶಕ್ತಿಗೊಂಡ್ರು ನಂಚಿನ ಕೆಲಸ ಅವಡು ಒಂಜಿ ಶಾಲೆ ಅವಡು ಮಲ್ಪ LKG ಹಿಡ್ದು ಮಿತ್ತು ಮುಟ್ಟ ಸೆಕೆಂಡ್ PUC ಮುಟ್ಟ ಡಿಗ್ರಿ ಮುಟ್ಟ ಒಂದು ಎಡ್ಡೆ ಶಾಲೆ ಮಲ್ಪುಣಂಚಿನ ವ್ಯವಸ್ಥೆ ಅವಡು ಐಕಿ ಬೋಡಾಪುನ ಜಾಗ್ಯದ ವ್ಯವಸ್ಥೆ ಬೇತೆ ವ್ಯವಸ್ಥೆ ಬುಕ್ಕ ಕೆಲವು ಜಾಗೆ ಖರೀದಿ ಮಲ್ಪುಣ ವಿಚಾರಲ್ಲ ಬಂಟ್ರ ಸಂಘದ ದುಂಬು ಇತ್ತನು ದಾಯ ಪಂಡ ಯುವ ಬಂಟರು ದುಂಬು ಬರಡು ಸುಮಾರು ಆನುಲೆಗೆ ಪೊಂಜನಕಲ್ಲ ಅಂಕಣಕಲ್ಲ ಪಣಿ ಆಲೋಚನೆ ಮಲ್ಪಣ ಎಂಕ್ಲೆತ ನಿಕ್ಲಿ ಏರು ಉಳ್ಳಿರೋದು ಎಂಕ್ಲೆ ತೋಜ್ಜಿರು ಪಂಡ ಲೈಟ್ ಅಂಚ ಬೂರೊಂದುಂಡು ಎಂಕ್ಲ ನಿಕ್ಲೆ ಕತ್ತಲಡೆ ಪಾತ್ರೊಂದು ಇಪ್ಪುಣೆ ಯುವ ಬಂಟರ್ ನಕ್ಲೆಗೆ ನಮ್ಮ ಇತ್ತೆ ಸಹಕಾರ ಮಲ್ಪಣ ಅಕ್ಕನಕ್ಲೆ ಪೂರುವಂತೆ ಮನಸ್ಸು ಮಲ್ಪಡು ದಾಯ ಪಂಡ ಏರಗಿಲ್ಲ ಪೊನ್ನಿಜ್ಜಿ ಪರಿಸ್ಥಿತಿ ಬಾರಿ ಹಾಲುಂಟು ಓಲುಂಡು ಕೆಲವು ಆಯೆ 25,000 ಸಂಬಳದಾಗಿ ಕೆಲಸ ಈಚಿ ಬೊಣ್ಣೆ ಈಚಿ ನಮ್ಮ ಬೇತೆ ಜಾತಿ ದಯಾನ ಮದಿಮೆಯರ ಬಲ್ಲಿ ಈ ಇಂಟ್ರಿ ಕಾಸ್ಟ್ ಆಯೆ ನಾನು ಅಕ್ಕಿಲೇ ನಮಕ್ಕೆ ಜೋರು ಒಲ್ಪೇರು ಈ ಇಂಟ್ರಿ ಕಾಸ್ಟ್ ಹೊಡ್ಚಿ ಬಂದ ಪೊಣ್ಣು ಉಂಡು ಪೊಣ್ಣು ಪೂರ ಕಲ್ತಿದಾತನೆ ಎಡ್ಡೆ ಕಲ್ತಿದಾತನೆ ಈ ಆನುಲು ಪಾಪ ಅಲ್ಪ ಉಂಟಂತೆ ಅಲ್ಪ ಕಲ್ತಿದ್ದು ದಾದಲ್ಲ ಸಾದಿಗೆ ಮಲ್ತೊಂದಿತ್ತು ನಕ್ಲಿಗೆ ಸುಮಾರು ಜೋಕುಳಿಗೆ ಎನ್ನ ಊರುಡೆ ಒಂಜಿ 10 ಜೋಕುಳು ಪಾಪ ಅಲ್ಪ ಮುಲ್ಪ ಕೆಲಸ ಮಲ್ತೊಂದು ಒರಿಯಾಗಲ ಪೊಣ್ಣು ಉದಿಗುಣ ಅಂದಾಜಿಚ್ಚಿ ದಾಯ ಬಣ್ಣ ಜೋಕುಲೆ ಒಂಜಿ ರಡ್ಡು ಈ ಪೊಣ್ಣುಲು ಎಡ್ಡೆ ಕಲ್ತು ಅವಳೆ ಮೂಲೆ ಪೋದು ಆಗಲಿ ಪೂರ ಇಂಜಿನಿಯರ್ ಮಲ್ಲ ತೂದು ಬುಕ್ಕ ಪೊಣ್ಣುಲು ಪೊರ್ಲುಲ್ಲ ಆತು ಬಂಡ್ರನ ಪೊಣ್ಣುಲು ಅಂತ ಈ ಆನುಲು ಪಾಪ ಬೆಂದಿದ್ದು ಅಂತೆ ಮೋನೆದ ಚರ್ಮ ಪೂರ ಕಪ್ಪಾಂಡ ಈ ಪೊಣ್ಣುಲು ಓಡಿ ಉಪ್ಪು ಪರಿಸ್ಥಿತಿ ಇಂಚ ಒಂದು ಗಂಭೀರವಾಯಿನ ತಿಳಿತು ನಾವೊಂದು ಒಂದು ಗಂಭೀರವಾಯಿನ ಪರಿಸ್ಥಿತಿ ದಾಯ ಪಂಡ ಆನುಲೆಗೆ ಬೊಂಡು ಎಂಚ ಮಲ್ಪಣೈತೆ ಐಕಿ ಗಂಭೀರವಾಯಿನ ಪರಿಸ್ಥಿತಿ ಒಂದು ವೆಬ್ಸೈಟ್ ಮಲ್ಪಡು ಅಲ್ಪ ಅಕ್ಕಲಕ್ಕಲಿ ಐನಾತ್ ನನ್ನ ಲವ್ ಮ್ಯಾರೇಜ್ ಬಂಡದಲ್ಲ ಮಲ್ಪ ಜಾತಿ ಅಣ್ಣ ಅಂಡಿ ಲವ್ ಮ್ಯಾರೇಜ್ ಅಂಚ ಆವಳು ಇತ್ತದ ಎನ್ನ ಜೋಕುಲ್ಲ ಕೆಬಿಗರೊಂದಿಲ್ಲ ಅಲ್ಪ ನನ್ನ ಪಪ್ಪ ಅಲ್ಪ ಭಾಷಣ ಬಂತೀರಿ ನೀವು ಜಾತಿ ಅಣ್ಣ ಅಂಡಿ ಲವ್ ಮ್ಯಾರೇಜ್ ಲಾವಡು ಎಲ್ಲ ಶುರು ಮಾಡ್ತಾರೆ ಅದಲ್ಲ ಮಾತಾಡಕ್ಲಪ್ಲ ಬಜ್ಜಿ ಬೋಡ ತಿಕ್ಕಂಡಿಚ್ಚಿ ದಾನ ಅಂಚಲ ಮಲ್ಪೋಳಿ ಇದು ಬರ್ತದೆ ಬಲಗಿದ ಥರ ವೆಚ್ಚ ಬಿಡ ಬರ್ಚಿದ ಅಂಚ ಅಂಚ ಪೂರ ಎಡ್ಡೆ ಕಾರ್ಯಕ್ರಮ ಆಯೋಜನೆ ಮಲ್ತಾರೆ ಇಂದುಲ ಈ ರೀತಿಯೆಲ್ಲ ನಮ್ಮ ಆಲೋಚನೆ ಮಲ್ಪನ ಅವಶ್ಯಕತೆ ಉಂಟು ಒಟ್ಟು ಪೊರ್ಲುದ ಕಾರ್ಯಕ್ರಮ ಆಯೋಜನೆ ಮಲ್ತರಂಚಿನ ಯುವ ಬಂಟೇರು ಎಡ್ಡೆ ಸಂಘಟನೆ ಕಟ್ಲೆ ಬಂಟ್ರೆ ಸಮಾಜ ಪಂಡ ಯುವ ಬಂಟೇರು ಪಂಡ ಜನಕ್ಕೆ ನಮ್ಮ ಪಾತ ನಿದರ್ಶನ ಅವಡು ನಮ್ಮ ಸಮಾಜವನ್ನು ತೂಪುಲೆಕ್ಕ ಅವಡು ನಮ್ಮ ಮಾತ ಸಮಾಜದೊಟ್ಟುಗಳ ಬೆರೆಪ್ಪನಾಗಲಿ ತುಲೆ ಬಂಟ್ರೆ ಸಮಾಜನ ಹೂವೇ ಧರ್ಮದ ದೂರ ಮಲ್ಪಜಿ ವಾ ಜಾತಿದೇ ಅವಡು ಅವು ಓಲಲ್ಲ ಪೋದಾಗಲಿ ಮಾತಾಡಲ ಸೇರೋಡ್ನಾಗಲು ಅಂಚೆ ಅನ್ಯಾಯ ಮಲ್ಪೊಂದು ನಮ್ಮ ಎಡ್ಡೆಡು ಮಾತಾಡಲ ಸೇರೋಡ್ನಾಗಲು ನಮಗೆ ಗೌರವ ಉಂಡು ಆತ್ಮಸ್ಥೈರ್ಯ ಉಂಡು ಹೆಮ್ಮೆ ಉಂಡು ಪೊಂಜನಗಲು ಪೂರ ಬಾರಿ ಬಂಟ್ರೆ ಪೊಂಜನಗಲು ಬಂಡ ಬಾರಿ ಪೊರ್ಲುದಾಗಲಿ ಬಂಟ್ರೆ ಪೊಣ್ಣುಲು ಬಂಡ ಬಾರಿ ಪೊರ್ಲಾಗಲಿ ಬೊಕ್ಕ ಆನುಲೆಗ್ಲೆ ನಿಕ್ಲಿ ಪನ್ಪುಣೆ ನಾನೊಂಜಿ ಮೂಳು ಜವನ ಮದುವೆ ನಕ್ಲಿ ಇರಲಿ ಇತ್ತನದೊಲ್ಲೆ ಬಜ್ಜಿ ದುಡ್ಡುನೇ ತಗೋಡ್ಚಿ ಪೊಣ್ಣು ಪೊರ್ಲು ಇತ್ತನ ಎಡ್ಡೆ ಕುಟುಂಬ ಇತ್ತನ ನಿಗಲೆಗೆ ಆವಡ್ದ ಮಜ್ಜಿ ದುಡ್ಡು ತೀಯರವಲ್ಲಿ ಬೊಕ್ಕ ಮದಿಮೆ ಕೂಡಲೇ ಪೊಣ್ಣು ಅಡಿಗೆ ಮಲ್ಪೇರ ಅಂದು ತೆರಿಯಂಡ್ರೆ ಅಲ್ಲಿ ಆಲೆಗೆಲ್ಲ 50% ರೈಟ್ ಕೊರಡು ಮದಿಮೆ ಪುಣ್ಯ ಬಜ್ಜಿ ಅಡಿಗೆ ಮಲ್ಪೇರ ಎನ್ನ ಕುಂಟಾರ್ದೇರ ಇಸ್ತಿರಿ ಬ್ಯಾಡ್ರೆ ಬುಕ್ಕ ಏನು ಮದಿಮೆ ಕೊಡಿ ಅಲ್ಲಿ ಸರಂಡ್ರು ಬಲ್ತು ಕುಲ್ಲ ಅವು ಮಲ್ಪಲ ಅಂದು ಮಲ್ಪಲ ಐಕ್ ನಿಗಿಲ್ಲ ತುಣ್ಣ ನಿಗಿಲಾಗಿ ಏರ್ಲ ಪೊಣ್ಣು ಉರ್ಪಿಸಿರ್ ನಾನು ನಿಗಿಲ ಇಲ್ಲ ಪನಿ ಸರಿ ಮಲ್ತು ನೋಡು ಈಕ್ವಲ್ ರೈಟ್ ಫಾರ್ ದ ವುಮೆನ್ ಆಲ್ಸೋ ಸೊ ನಿಖಿಲ್ಲ ಬದಲಾವಣೆ ಆನುಲ್ಲ ಬದಲಾವಣೆ ಏನಲ್ಲ ಮಲ್ತೇನೆ ಏನಲ್ಲ ಅಂಚೆಜ್ಜು ಅಲ್ಲ ಒಲ್ಲಿ ಕೆಲಸ ಇಸ್ತಿರಿ ಒಂಜಿ ಮಾತ್ರ ಕಾಣೆ ಪಾಡ್ನೆ ಬೆತ್ತಾಲೆ ಉಪದ್ರ ಕೊರ್ಪಿಸಿ ಅಂಚ ಆನುಲ್ಲ ಬದಲಾವಣೆ ಓಡು ಪನಪನ ವಿಚಾರಣೆ ಪಂಡೊಂದು ಮಾತೆರೆಗಳ ನಿಖಿಲ ಪ್ರೀತಿ ಅಶೋಕ್ ರೈ ಮಿತಿ ಇಪ್ಪಡು ಬಂಟ್ರೆ ಸಮಾಜದ ಒಂಜಿ ಶಾಸಕನಾದ ಪಂಡೊಂದುಲ್ಲೆ ಬಂಟ್ರೆ ಸಮಾಜದ ಮಾತನ್ನ ಗೌರವನ ಕಾಪಾಡಿನ ಕೆಲಸವನ್ನು ಭ್ರಷ್ಟಾಚಾರ ವಿರೋಧ ಕೆಲಸ ಮಲ್ತದೆ ಪಾಪದ ಕಲ್ಲ ಮಿತ್ತೆ ಕೆಲಸ ಮಲ್ತದೆ ಒಂಜಿ ಬಂಟ್ರ ಸಮಾಜದ ಶಾಸಕ ಆದ ಆಯೆ ಪಾಪದ ಕೆಲಸ ಮಲ್ತೆಗೆ ಭ್ರಷ್ಟಾಚಾರ ವಿರೋಧ ಮಲ್ತೆಗೆ ನಿಖಿಲ್ನ ಘನತೆ ಗೌರವವನ್ನು ಕಾಪಾಡಿನ ಕೆಲಸ ನಿಖಿಲ್ ಏನು ಖಂಡಿತ ಈ ಅಶೋಕ್ ರೈ ಮಲ್ಪಿ ನಿಖಿಲ್ನ ಪೂರ ಆಶೀರ್ವಾದ ಈ ಅಶೋಕ್ ರೈಗೆ ಇಪ್ಪಡು ಪಣಪಣ ಪಾತೆರ ಪನ್ನೊಂದು ಎನ್ನ ಪಾತೆರ ಮಗಿಪೆ ಜೈ
ನಿಮ್ಮ ಕನಸಿನ ಗೃಹ ಇನ್ನಷ್ಟು ಅಲಂಕಾರವಾಗಿಸಲು ನೂತನ ಡಿಸೈನ್ಗಳುಳ್ಳ ಫರ್ನಿಚರ್ಗಳು ಈಗ ಫ್ಯಾಕ್ಟರಿ ಬೆಲೆಯಲ್ಲಿ. ಡಿಜಿ ಫರ್ನಿಚರ್ ಫ್ಯಾಕ್ಟರಿ ಔಟ್ಲೆಟ್ ಈಗ ಪುತ್ತೂರಿನಲ್ಲಿ ಪ್ರವರ್ತನೆ ಆರಂಭಗೊಂಡಿದೆ. ವಾರ್ಡ್ರೋಬ್ಗಳು, ಬೆಡ್ರೂಮ್ ಸೆಟ್, ಸೋಫಾ ಸೆಟ್, ವುಡನ್ ಕೋಟ್ಗಳು, ಕಿಚನ್ ಡೈನಿಂಗ್ ಸೆಟ್ಗಳು, ಸ್ಟಡಿ ಟೇಬಲ್ ಗಳಂತಹ ಮುಂತಾದ ಎಲ್ಲ ರೀತಿಯ ಫರ್ನಿಚರ್ ಈಗ ಫ್ಯಾಕ್ಟರಿ ಬೆಲೆಗೆ. ಕನಸಲು ಇಲ್ಲದಂತಹ ಈ ರಿಯಾಯಿತಿ ಬೆಲೆ ಪ್ರಯೋಜನ ಪಡಿಸಿಕೊಳ್ಳಲು ಸಂದರ್ಶಿಸಿ ಡಿಜಿ ಫರ್ನಿಚರ್ ಫ್ಯಾಕ್ಟರಿ ಔಟ್ಲೆಟ್, ರಾಹಿಮ್ಸ್ ಕಾಂಪ್ಲೆಕ್ಸ್ ನಿಯರ್ ದರ್ಬೆ ಸರ್ಕಲ್, ಪುತ್ತೂರ್. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.